ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಪೆಲಕಾಯ್ದ ಹಲ್ವಾ ಮತ್ತೆ ರೆಡಿ ಆಂಡು ಹಲ್ವಾ ಟೇಸ್ಟ್ ಅದಕ್ಕುಂಡು. ಇಂಗ್ರೀಡಿಯೆಂಟ್ಸ್: 1 ಕಪ್ಪು ಪೆಲಕಾಯಿ, ಕೊಂತೆ ಕೊರಂಟು ಮತ್ತು ದ್ರಾಕ್ಷಿ, 1 ಕಪ್ಪು ದತ್ತು ಬೆಲ್ಲ, ಬೊಕ್ಕ 3/4 ಕಪ್ ದತ್ತು ತುಪ್ಪ. ಇತ್ತೆ ಪೆಲಕಾಯಿನ ಮಿಕ್ಸಿ ಮಾಡ್ಕೊಂಡು ನೆಕ್ಕ ನೀರು ಬಾಡ್ರಜ್ಜಿ ಅಂಚೆ ಗಟ್ಟಿ ಗ್ರೈಂಡ್ ಮಾಡ್ಕೊಡು. ಇತ್ತೆ ಈತ ನೈಸ್ ಆಡು, ಈತ ಗಟ್ಟಿ ಅವಳು. ಇತ್ತೆ ಈ ಸೈಡಿಗೆ ತೋಪದಿದ್ದು ಬೆಲ್ಲ ಬಾಡಬೇಕು. ಮತ್ತೆ 1 ಕಪ್ ದಾತು ಮತ್ತೆ ನೀರು ಮಾಡೋದು. 1 ಕಪ್ ಬೆಲ್ಲಗೆ 3/4 ಕಪ್ ದಾತು ನೀರು ಪಾಕ ಮಾಡ್ತಾರೆ. ಇತ್ತೆ ಈ ಸೈಡ್ ಒಂಜಿ ನಾನ್ ಸ್ಟಿಕ್ ಕಡಾಯಿ ದಿಕ್ಕ ಇದಕ್ಕೊಂತೆ ತುಪ್ಪ ಬಾಡ್ಕ ಕೊರಂಟ್ ದ್ರಾಕ್ಷಿಯಿಂದ ಬಾಡ್ಕ ಫ್ರೈ ಮಾಡ್ತಾರೆ. ಇತ್ತೆ ಒಂದು ಫ್ರೈ ಆಂಡು ನಿಂದೆಪ್ಪುಗ ಇತ್ತೆ ಮಿಕ್ಸಿ ಗ್ರೈಂಡ್ ಮಾಡ್ತಿದ್ದ ಎಲ್ಲ ಕೈನ ನೆಕ್ ಮಾಡಿ ಇತ್ತೆ ಸರಿ ಮಿಕ್ಸ್ ಮಾಡ್ತದ. ಇತ್ತೆ ತುಪ್ಪನ್ನ ಬಾಡ್ಗ ಇತ್ತೆ ಸರಿ ಮಿಕ್ಸ್ ಮಾಡ್ತದ. ತುಪ್ಪ ಬಾಡಿದೆ ಟಿಫಿಂಡ್ ತುಪ್ಪ ತೊಡಬೇಕು. ಮತ್ತೆ ಬೆಲ್ಲದ ಪಾಕಲ್ ಪಾಡ್ಗ ಅರಿಪುಗ ಬೆಲ್ಲ ಕಜ್ಜೋಪುರ ಉಪ್ಪುಂಡು. ಸರಿ ಮಿಕ್ಸ್ ಮಾಡ್ತುಗ. ಸರಿ ಮಿಕ್ಸ್ ಮಾಡ್ತೊಂದಿರ್ತದ ನಮ್ಮ ಗಟ್ಟಿ ಏನಿರ್ತದ. ಮತ್ತೆ ಕೊರಂಟ್ ದ್ರಾಕ್ಷಿ ಪಾಡ್ಗ ಮತ್ತೆ ಇದರ ತುಪ್ಪ ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ತುಗ. ಮತ್ತೆ ಒಂದು ಬರ್ತದೆ ಒಂದು ಏಲಕ್ಕಿ ಪುರ ಪಾಡೋದು. ಯಾನು ಏಲಕ್ಕಿ ಪಾಡ್ದಿದ್ವಿ